ಸೊ ಕಾಂಡೆ ಪೋನಾಗ ಅರಿ ನೀಡು ಪಾದು ಪೋದಿತ್ತೆ ನಾನು ಪುಂಡಿ ಬೇಯ್ದು ನೀಮೆಟ್ಟು ಇದಕ್ಕೆ ನಮ್ಮ ಅರಿ ರೆಡಿ ಮಾಡ್ತದ ಪ್ಲಾನ್ ಫ್ಲಾಪ್ ಆಂಡ್ ಅದೇ ಬರಟ್ಲೆ ಬರತ್ತೆ ಜಿಂಡ ಕೊಂಚ ಪೊಟ್ಟು ಅನಸ್ಲ ನಮಗೆ ಸೇರುಚಿಗೆ ಮಾದರಿಗಳ ನಮಸ್ಕಾರ, ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ಇನಿದಾದ ವ್ಲಾಗ್ ಬಂದು ಕೇಂಡ ನಮ್ಮ ಬೇಲೆಡ್ ಬದ್ದಿನಾದ್ರಿ ಕೋಡನಿಕಲ್ ಅಕ್ಕ ತಿಕ್ಕಿದ ವಿಡಿಯೋ ಕೋಡನಿಕಲ್ ತೂದಿಪ್ಪರು. ಸೊ ಇನಿ ಇಲ್ಲಡೆ ರೀಚ್ ಆತಯಾನು ನುಪ್ಪಂತಿನ ಪ್ಲಾನ್ ಇಜ್ಜಿ ಬಿಕಾಸ್ ದಯಪಂಡ ಆಲ್ರೆಡಿ 9 ಗಂಟೆ ಆ್ಯಂಡ್ ನಾನು ಉಪ್ಪು ಗಜಿಪಾನಾಗ 12 ಗಂಟೆ ಕರಿ ಉಪ್ಪಕ್ಕೆ ಪೌನ್ ಬಡಲ ಒಂದುಂಡು. ಸೊ ಕಾಂಡೆ ಪೋನಾಗ ಅರಿ ನೀಡು ಪಾದು ಪೋದಿತ್ತೆ ನಾನು. ಸೊ ಅವೇನಿತ್ತ ಪುಂಡಿ ಮನ್ಪುಗ ಬಂದು ಪ್ಲಾನ್ ಇಲ್ಲ ಅರೆಬ್ದ ಪುಂಡಿ ಮತ್ತನೆಲ್ಲ ಕಾಂಡಿಗ್ಲ ಎಡ್ಡೆ ಹಾಕೊಂಡು ಬಗ್ಗೆ ಇತ್ತರ ತಿಂಡ್ರೆ ಹಾಕೊಂಡು ಅದೇ ಸೊ ಅಂಚ ಪ್ಲಾನ್ ಇಲ್ಲ. ಸೊ ಇದು ನಂಚು ರೆಸಿಪಿ ತೊಗೊಬಾವೇನು ಹಿಂಗೆ ಗೊತ್ತಿಲ್ಲಕ ಮನ್ಪುನ್ಯಾನು ಮಂಡೆ ಹಿಂಗೆ ಅಲ್ಪನ ಕ್ಲಿಯರ್ಲಿ ಇಜ್ಜೇನಿಲ್ಲ ಗೊತ್ತುಂಡು ಹಿಂಗೆ ಇದು ಗೊತ್ತುಂಡು ಆಯ್ತು ಏನು ಮಂತೊಂದಿಲ್ಲ ಯೂಟ್ಯೂಬ್ ಮತ್ತೆ ತೂತು ಮನ್ಪುನ್ಯಾನು. ಸೊ ಇಲ್ಲ ಬಲಿ ಅರಿಯಾನಿತ್ತ ಕಡೆರ್ದೀತೆ ಬಚ್ಚುನ ಬೇಲಿಡ್ದು ಬತ್ತಿಲಕನೆ ವ್ಲಾಗ್ ಪಾಡ್ದಿನ ಅಪ್ಪ ನಿಕ್ಲಿ ಮೆಸಮ್ ಪೋರು ದಾನಕ್ಕ ವ್ಲಾಗ್ ಇಜ್ಜಿ ದಾದಾಂಡಿ ಇಂಚಿನ ಪಂದು ಕುಕ್ಕೇನು ಅರ್ನಿಕ್ಕಲು ದಾದಾಂಪುಂಡು ಎನ್ನೆಲ್ಲ ಅಂತೂ ಓಡಾಪುಂಡತ್ತೆ ಇಲ್ಲಡಿ ಮನೆಗೆ ನೀರು ಕೊಡ್ತಾ ಹಾಕ್ಕೊಂಡು ಎನ್ನ ಬೇಲೆ ಮಾತಾದನಕ 11 ಗಂಟೆ ಹಾಕ್ಕೊಂಡು ಬಚ್ಚುನ್ ಮಸ್ತ್ ತುಕಿತೆ ಕಡೆದೀತೆ ಮಿಕ್ಸಿ ಮಾಡೋದು ಹೆಂಗೆ ಕಡೆದೇ ಬೇಕು ತಿಕ್ಕ ಒಂದು ಸುತ್ತು ಕಡೆದಾಂಡು ನಾನೊಂಚೂರು ಅರಿ ಬಾಕಿನ ಒಟ್ಟಿಗೆ ಪಾಡ್ರೆ ಆಯ್ಜಿ ಫುಲ್ ಹಾಪುಂಡದು ಮಿಕ್ಸಿ ಆಡಿದ ಕಡೆ ಉಜ್ಜಿ ಬೊಕ್ಕ. ಸೊ ಕಡೆದಾಂಡು ಬೇತೆ ಬಾಜನ ಟ್ರಾನ್ಸ್ಫರ್ ಅನ್ಪುಗ ಸೊ ಇತ್ತ ಮಿಕ್ಸಿ ಇದ್ದು ಬಾಜನ ಟ್ರಾನ್ಸ್ಫರ್ ಅನ್ಪುಗ ದಾಪಂಡ ಒಂದು ಕಡೆ ನೈಸ್ ಆದಿಪ್ಪುಂಡು ನಮಕ್ ಪುಂಡಿ ಮನ್ಪೇರ ತಿಕ್ಕುಜಿ ಐಕ್ ಕಲ್ದ ಕಡೆ ನಮಕ್ ಪುಂಡಿ ಮನ್ಪೇರ ತಿಕ್ಕೊಂಡು ನೆನತೆ ಮಾಜಾ ಅವನು ಪನ್ಪೇರತೆ. ಸೊ ಅವೇನಿತ್ತೆ ಮನ್ಪೋಡು ವ್ಲಾಗ್ ಪಾಡ್ದಿತ್ತೆ ಕೋಪಡ್ ನಿರ್ತಿನ ಐಡ್ ನಿಕ್ಲಿ ಗೇರಗ್ಲ ಬೇಜಾರಾದಿತ್ತು ನಾನು ಸಾರಿ ಕೇಂವೆ ದಯಪಂಡ ಎಂಕು ಮಸ್ತ್ ಇರಿಟೇಟ್ ಆದಿತ್ತಂದು ನಂಚು ಫೀಲಿಂಗ್ಸ್ ನೆನಪಿದೆ ಪಾಡ್ನಂತಂದೆ ಕೆಲವರ ಮೆಸೇಜ್ ಬರ್ತೀನಿ ಅಜ್ಜ ಪಾಡ್ರೆ ಬರೀತೀನಿ ಬಂದೆ ಅಂತ. ಬಟ್ ಎಂಕು ಪಂದು ಸಾಕಾದಿತ್ತಂದು ಗೊತ್ತಾಂಡೆ ಲೈಕ್ ಒರೆಗೆ ಏತು ಬಂದು ಪಂದು ಬಲ್ಲೆ ಒರೆ ತಾಳ್ಮೆಗ್ಲ ಒಂದು ಜೀತ ಲಿಮಿಟ್ ಬಂದಿಪ್ಪು ಎಂಕ ಆಯ್ಜಿ. ಸೊ ವ್ಲಾಗ್ದ ಮುಖಾಂತರ ಪಂಡ ಗೊತ್ತು ಬಟ್ ಅವು ಏನು ಕುಸಳ್ಳಿ ಬಂದಿನ ಲಾಸ್ಟ್ ಮಿನಿಟ್ ನಾವು ಗೊತ್ತಾವು ಏನು ಅಂಚ ಕೋಪಡದಲ್ಲ ಬಂತಿಜಿ ಎನ್ನ ಕೋಪ ಗೊತ್ತುಜಿ ಗೊತ್ತಾಳೆ ಡಬಲ್ ಕೋಪ ಎಂಕೊಂಡು ನಾನು ಕುಸಳ್ಳೆ ಬಂತೀನಿ ಬ್ಲಾಗ್ಡೆ ಹೇಗೆ ಪೊಕ್ಕಡೆ ಇರೇನಿಲ್ಲದ ಪೂರ್ಣ ವಿಷಯ ಅತ್ತೆ ಚೂರು ಅರಿ ಹೊರಿದಳು ಅವೇನಿಲ್ಲಪ್ಪ ಕಡೆಕ್ಕ ಅರಿ ಮಾಡ್ಸದು ಪುಂಡಿ ಮಾಡ್ತದ ಪುಂಡಿ ಬೇಯ್ಯರದು ಇದು ಅರೆಪ್ ರೆಡಿ ಮಾಡ್ಬೇಕು ಅವಾಗ ಪುಂಡಿ ಬೇಯ್ತಾ ಇವಾಗ ಕಟ್ ಮಾಡಿ ಪಾಡ್ದು ಅರೆಪ್ ಪಾಡ್ರೆ ಸರಿ ಹಾಪುಣತೆ ಮಸ್ತ್ ಅಂತ ಮೆಸೇಜ್ ಬರೋದು ಈಗ ಇನ್ಸ್ಟಾಗ್ರಾಮ್ ಮಾಡು ಅಕ್ಕ ಇನ್ನ ವ್ಲಾಗ್ಸ್ ತುಂಬ ಫ್ಯಾನ್ ಅಕ್ಕ ಬಂದಂದು ನಿಜ ಖುಷಿ ಹಾಕೊಂಡು ಅಜ್ಜ ಕಡೆ ಚೂರು ಗ್ರೇಟ್ ಫೀಲ್ ಹಾಕೊಂಡು ಬಣ್ಣ ಏರಿಗ್ಲ ಒಂಜಿ ಗುರ್ತ ಏರಿಗ್ಲ ಒಂಜಿ ಗುರ್ತ ಇಜ್ಜಾಂಡ್ ಇತ್ತ ಮಾದೊಂಜಿ ಗುರ್ತ ಪತ್ತು ಬೇರೆ ಹ್ಯಾಪಿ ಖುಷಿ ಹಾಕೊಂಡು ಕೆಲವರಿಗೆ ತೂಪು ನಕ್ಲಿಕ್ಕೆ ಏನ್ಸ ಬಂದು ಬಂಡ ಅಪ್ಪ ಮಿಜ್ಜಿರು ರಡೆ ಜೋಕುಲು ಇಪ್ಪುಡು ಜಾಲಿ ಲೈಫ್ ಅಂಚೇನದೇರು ಅಂಡ ಏತು ಬಂಗ ಉಂಡು ಬಂದು ಬಿಲ್ಕುಲ್ ಅರ್ಥ ಬಂದು ಒವ್ವೇ ವಿಷಯ ಇಡಾವಡು ಇಲ್ಲಿ ನಡಪವನ ವಿಷಯ ಇಡಾವಡು ಇಂಚ ಬೇಲೆ ಮಾಡ್ಪನ ವಿಷಯ ಇಡಾವಡು ಅತ್ತಿಂದ ಪನವದ ವಿಷಯ ಇಡದು ಪನ ಕಾಸ್ತ ವಿಷಯ ಇಡಾವಡು ಮಸ್ತ್ ಬಂಗ ತೂಪು ನಕ್ಲಿಗೆ ಈಸಿ ಅನುಭವಿಸ್ನಕ್ಲಿಗೆ ಮಾತ್ರ ಗೊತ್ತು ದಾದಾ ಪಂದು ತೂಕ 2 ದಿನ ಬರು ಕಾತೊಂದಿಲ್ಲ ರಾತ್ರಿನೇ ಇಂಚ ಮತ್ತೆ ಪುಂಡಿ ಮತ್ತೆ ಕಾಂಡಿಗೆ ಈಸಿ ಹಾಕೋಣ ದಬ್ಬಗ ಕಾಂಡೆ ರಾತ್ರಿ ಹಾಕಿದ್ದು ಬೇಲೆ ಪೂಜಿ ಚೂರು ಫ್ರೀ ಹಾಕೊಂಡು ನಾ ಕಾಂಡೆಲ್ಲ ಕೈ ಕರ ಹಾಕೊಂಡು ಮತ್ತೆ ಬೇಲೆನ ಕೂಡ ಹಾಕೊಂಡು ನಾನು ಎಲ್ಲ ಬೇಲೆ ಉಂಡ ಇಚ್ಚ ಬಂದು ಕನ್ಫರ್ಮ್ ಇಜ್ಜಿ ದಾದಪ್ಪನ ಎಲ್ಲ ಸಂಡೇ ಬೇಲೆ ಉಂಡ ಇಚ್ಚ ಬಂದು ಕನ್ಫರ್ಮ್ ಇಜ್ಜಿ ತೂಡು ಬೇಲೆ ಇತ್ತಂಡ ಅಂದೇ ಟಿಫನ್ ಕೊನೋಪುನು ಹರಿತ ಅವಸ್ಥೆ ಐತೆ ಕೂಡ ಕಾಂಡಕ್ಕೆ ಉಪ್ಪು ಕಜಿ ಮಾಡ್ಕೊಡ ಮೆಗ್ಗಿಗ್ಲ ಮಧ್ಯಾಹ್ನ ಗೋಳಿ ಉಂಟು ಬೆಚ್ಚ ಮಂತಣ್ಣ ಮಧ್ಯಾಹ್ನಕ್ಕೆ ತಕ್ಕ ಬರ್ತೀನಿ ನೆಟ್ಟು ಕೂಡ ಈ ತರಿ ಉಂಡು ನೆಲಪ್ಪ ಕಡೆದು ಬರ್ಕ ರಡ್ಡೆ ಸುತ್ತದೆಲ್ಲ ಕಡೆದಾಂಡು
ಮಂದಾವೋಡು ಮಾಜಾವೋಡು ಮಂದಾವಡತ್ತು ಮಾಜಾವೋಡು ವಾಯ್ಸ್ಗೆ ಏನೊಂದು ಉಂಡದೆ ಜಾಸ್ತಿ ಗಟ್ಟಿ ಪಾತ್ರ ಜಾವು ಮೈಕ್ ಪಂಡ ಈ ಮೊಬೈಲ್ಗೆ ಆಪುಜಿ ಕಟ್ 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 ಪಂಡ ಪಂಡ ಸೌಂಡ್ ಬರ್ಪುಂಡು ಐಕೆ ಮೈಕ್ ಯೂಸ್ ಮಾಡ್ಪುಜಿ ಪಂಡ ಇರಿಟೇಟ್ ಆಪುಂಡು ಪಂಡ ಅಂಚೆ ಬೇರೆ ನಗಲ ವೈರ್ ಮಾತ ಉಂಡದೆ ಸೊ ಬಂಗ ಆಪುಂಡು ವಾಯ್ಸ್ ಕೇನು ಪಂದು ಎನ್ನುವೆ ಬೊಕಲ ಎಡಿಟ್ ಮಾಡ್ಪುನಾಗ ವಾಯ್ಸ್ 100 ಜಾಸ್ತಿ ಜೋರು ರಿಪೇನ್ ఒక ಹೆಡ್ಫೋನ್ ಇದಕ್ಕೇನೆ ಕೇನು ವಾಯ್ಸ್ ಕೆಲವರು ಪಂಡ ಇದೇ ಇನ್ಸ್ ನಾರ್ಮಲ್ ವಿದೌಟ್ ಹೆಡ್ಫೋನ್ ಕೆಲವರು ಕೇನು వచ్చి ಹೆಡ್ಫೋನ್ ಇದರ ತುಲಿ ಕೇನ ಇಮ್ಮತ್ತದಿ ಕೇಳ್ದ ತೊಂದರು ದೀತೆ ನನ್ನ ಇಮ್ಮಟ ಪುಂಡಿ ಮಾಜಾದ ಆನಾಗ ಇಮ್ಮಟ ಅರೆಪು ಮಾಜಾದ ಆನಾಗ ಇಮ್ಮಟ ನೀರ್ಲ ಬೆಚ್ಚ ಹಾಕೊಂಡದು ನೀರು ದೀತೈತೆ ಗ್ಯಾಸ್ ಬತ್ತದ ಬೆಚ್ಚ ದೀಪ ನೀರ್ಲ ಬೆಚ್ಚ ಹಾಕೊಂಡು ಅವಾಗ ಪುಂಡಿ ದಿನ ಚೂರು ಬೇಗ ಬೇಯ್ಕೊಂಡು ಆಸಾದ ಅರೆಪು ಮಾಜಾದಾಂಡ್ ಇತ್ತ ಇವಿಟ್ಟು ನೀರು ಬೆಚ್ಚ ಇರ್ತಿದ್ದೆ ತೊಂದರೋಡು ನಾವು ಪುಂಡಿ ಕಟ್ಟಿದ್ದು ಪುಂಡಿ ಮಂತ ಇಟ್ಟಿದ್ದೀಕ ಉದ ಮುಂಚೆ ಪಾಡೋದಿಲ್ಲ ಜೇಳು ಉದ್ದ ಮುಂಚೆ ತೊಂದರೆ ನಾಳೆ ಮಸ್ತ್ ಮಾಡ್ತೀನಿ ರಾತ್ರಿಗೆ ಎಲ್ಲ ಬುತ್ತಿಗೆಲ್ಲ ಮಧ್ಯಾಹ್ನ ಬರೋಣ ಕೈಕ ನಾಲ್ಕು ಉದ್ದ ಮುಂಚೆ ತೊಂದರೆ ಕಡೆ ತೆಕ್ಕೊಡು ಜೀರಿಗೆ ಒಂಜಿ ಜೀರಿಗೆ ನಾವು 1 ಟೇಬಲ್ ಸ್ಪೂನ್ ಅಂದಾಜಿ
ಒಂಜೀತು ಚೂರು ಒಂದು ಚಮಚದ ಹಾಕುದಿಲ್ಲ, ಒಂದು ಚಮಚ ಚೂರು ಜಾಸ್ತಿ ಉಂಟು, ಜೀರಿಗೆ ನಮ್ಮ ಕಮ್ಮಿ ಮಾಡೋದು ಚೂರು. ಚೂರು ಸಾಸಿವೆ, ಚೂರು ಗ್ಯಾಸ್ ಆನ್ ಮಾಡ್ತದ, ಎಣ್ಣೆ ಪಾಡ್ಗ ಕಡೆನಾಗ ಹೋಗ ಪುಳಿ ಪಾಡ್ಲಿ, ಪುಳಿ ಪಾಡೋದು. ತಾರೆ ಫ್ರೈ ಅವರು ಪ್ಲಾನ್ ಫ್ಲಾಪ್ ಆಂಡ್ ತಾರೆ ಒಂಜಿ ಇತ್ತುಂಡು, ಬಟ್ ಅವು ನೀರು ಬಿದೆ ಬರ್ತದೆ, ಅವು ಹಾಳಾಗ್ತುಂಡು. ಪುಂಡಿ ಮಾತ್ರ ಅರೆ ಪಿಜ್ಜಿ ತುಕ ಅರೆಬ್ದ ಪುಂಡಿ ಮತ್ತು ಫ್ಲಾಪ್ ಅಲ್ಲ ಕಾಂಡೆ ಅಂಡ ಅಂಗಡಿ ಕ್ಲೋಸ್ ಆದ್ರೆ ಗಂಟೆ 10 ಆಗ್ತುಂಡು. ಕಾಂಡೆ ತಾರೆಕಂತದ್ದು ಅರೆಬ್ ಕೊಟ್ಟಿದ್ದು ಬೊಕ್ಕ ಮಿನಿ ಮನ್ಪೋಡು ಇತ್ತೆ ವೈಟ್ ರೈಸ್ ಮಿನಿ ದೀಪಾಯನ್ ಸ್ಟೋರ್ ದಾರಿ ಉಂಡು 4 ಗಂಟೆ ಬೇಯ್ಪುಂಡು ಅಂಚಿನ ರಪ್ಪ ಟೊಮೆಟೊ ಸಾರು ಮಾಡ್ತಿದ್ದು ಎಂಕ್ಲು ರಪ್ಪ ಉಂಪ ಇಡಿತ ಬ್ಲಾಗ್ ಇಡಿಗೆ ಎಂಡಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಏನು ರೀಸನ್ ಮಸ್ತ್ ಆಸೆ ಬಿತ್ತೆ ಅರೆಬ್ದ ಪುಂಡಿ ತಿಂದ್ರೆ ಫ್ಲಾಪ್ ಆಂಡ್ ಕಾಂಟ್ ಡು ಎನಿಥಿಂಗ್ ಅನೆ ಬರತ್ತೆ ಜಿಂಡ ಕೊಂಚ ಪೊಟ್ಟು ಅನಸ್ಲ ನಮಕ್ ಸೇರುಚಿಗೆ. ಸೊ ಇದು ನಮ್ಮ ಇಂಥ ಬ್ಲಾಗ್ ಎಂಡ್ ಮಾಡ್ರೆ ತಿಕ್ಕಗನೆಲ್ಲದ ವಿಡಿಯೋ ವನಸ್ ಮಂಜ ಬಂದೇನು ನೋಡ್ಚಿ ವನಸ್ ಮಂದೊಂದುಲ್ಲ ಎಂಕಲ್ ಏನರಪ್ಪ ಸಾರು ಮಂತೆ ಕಾಣಲು ಉಪ್ಪು ತಿತ್ತು ಬೋದಿತ್ತೆ ಮೆಗ್ಗೇನು ಇಲ್ಲಡಿತ್ತೆ ಅಕ್ಲೆಗ್ ರಜೈನಿ. ಸೊ ಅವನು ಉಪ್ಪು ಚೂರು ಚೂರು ಹೊಡೆದಿತ್ತು ನಂಚ ಅವನೇ ಅಡ್ಜಸ್ಟ್ ಮಂತ ಎಂದ ವೀಡಿಯೋ ಮಂತು ಪಣಗ್ಲಿಕ್ಕೆ ಎಲ್ಲರಿಗೆ ಅವು ಸುಳ್ಳು ಬಂದು ವನಸಿ ಮಂಜಲ್ ಮೂಲು ಅಂಚ ಪಂಡಲ್ ಬಂದು ಅವು ಬಂದು ಎಂಕೊಂದು ಥಿಂಕಿಂಗ್ ಬತ್ತು ನೈಕ್ ತೊಪ್ಪವನಿಕ್ಲಿಗೆ ಹಿಟ್ಟನಿಕ್ಲಿ ಸುಳ್ಳು ಬಂದ್ಬಿಟ್ಟು ಬಂದಂಡ ತೋರೆನಿಕ್ಲಿ ಒಂದು ಮೆಗ್ಗೆನ ವನಸು ಒಂದು ಎನ್ನ ವನಸು ಸೆಂಡಿಗೆ ಎತ್ತನು ಸೆಂಡಿಗೆ ಕಾಯ್ತೆ ನಾನು ಬುಕ್ಕಂದೆ ರಪ್ಪಂಜಿ ಟೊಮೆಟೊ ಕಡೆದು ಅಡಿಗೆ ಸಾರು ಮಂತೆ. ಎಸ್ ನಿಂಕಲ್ಲ ಒನಸು ನಾ ಎಲ್ಲದ ವೀಡಿಯೋ ತಿಕ್ಕೋ ಥ್ಯಾಂಕ್ ಯು.